ಮತ್ತು ಮಂಗಳೂರು ಲಾಂಛನದಲ್ಲಿ ಯಾನ್ ಸೂಪರ್ ಸ್ಟಾರ್ ಎಂಬ ಸಿನಿಮಾ ಇದರ ಪತ್ರಿಕಾಗೋಷ್ಠಿಯಲ್ಲಿ ಆನಂದ್ ಫಿಲಿಮ್ಸಿನ ರಾಮ್ ಶೆಟ್ಟಿ ಅವರಿದ್ದಾರೆ. ಹಾಗೆ ಹರೀಶ್ ವಾಸ್ ಶೆಟ್ಟಿ, ದಯಾ ಶೆಟ್ಟಿ ಹಾಗೂ ನಿರ್ದೇಶಕರಾದ ಸಂತೋಷ್ ಶೆಟ್ಟಿ ಅವರಿದ್ದಾರೆ. ನವೀನ್ ಡಿ ಪಡಿಲ್ ಈಗಾಗಲೇ ಬಂದು ಜಾಯಿನ್ ಆಗ್ತಾರೆ. ಹಾಗೂ ಸಂಗೀತ ನಿರ್ದೇಶಕರಾದ ವಿ ಮನೋರು ನಮ್ಮೊಂದಿಗೆ ಇಲ್ಲಿ ಸೇರಲಿದ್ದಾರೆ. ಈ ಸಿನಿಮಾ ನಾಡ್ದು ಶುಕ್ರವಾರದ ದಿನ 22 ತಾರೀಕರಂದು ಜಿಲ್ಲೆದಾದ್ಯಂತ ಬಿಡುಗಡೆ ಆಗಲಿದೆ. ನಮ್ಮ ಪ್ರೆಸ್ ಬಾಂಧವರಿಗೆ ಪೂರ ಎನ್ನ ಪರವಾಗಿ ನಮಸ್ಕಾರ. ಒಕ್ಕ ಖುಷಿ ಆ್ಯಂಡ್ ನಮ್ಮ ಲಾಸ್ಟ್ ಟೈಮ್ ತಿಕ್ಕುದುಪ್ಪ ಮಾತೆಲ್ಲ ಮೋಸ್ಟ್ಲಿ ಜನಕ್ಕಲಿಗೆ ಬಂಗಾರದ ಕುರಾಲು ಅವಾರ್ಡು, ಸೂಪರ್ ಮರ್ಮಯ ಅವಾರ್ಡು, ಏರೆಗಾವಿಯ ಕಿರಿಕಿರಿ ಅವಾರ್ಡು ಪ್ರೆಸ್ ಮೀಟಿಂಗ್ ನಮ್ಮ ತಿಕ್ಕದುಪ್ಪ ಅಂಡ್ ಕೆಲವು ದಕ್ಕಳು ಎಂಕದೋ ಜನರು ತಿಕ್ಕ ಉಪ್ಪಾಯ ಅಕ್ಕಲಿಗೆ ನನ್ನ ಪೂರ ಮಿನಿಟ್ ನಮಸ್ಕಾರ. ಸೊ ಈ ನಮ್ಮ ಫಿಲಿಮ್ ಸೂಪರ್ ಮರ್ಮಯ ಸೂಪರ್ ಸ್ಟಾರ್ ಈ ಫಿಲಿಮ್ ಭಾರಿ ಎಂಕುಳೊಂಜಿ ಪಂಡಗ ಹೆಚ್ಚು ಟೈಮ್ ದೊತ್ತೊಂದಂತೆ ಮಲ್ತಿದಿನ ಸಿನಿಮಾ ಪೂರ ಸಿನಿಮಾಗೂ ಒಂಜೊಂಜಿ ವರ್ಷ ಎನ್ಮ ತಿಂಗಳು ವರ್ಮ ತಿಂಗಳು ಹೆಚ್ಚನೇ ಬೋರ್ಡ್ ಹಾಕೊಂಡು ಎಂಕುಳೊಂಜಿ 5-6 ತಿಂಗಳು ಕಂಪ್ಲೀಟ್ ಮಲ್ತಾ ಪಿಕ್ಚರ್ ಸಿನಿಮಾ. ಸೊ ಅಂಚಾದ ಈ ಸರ್ತಿ ಎಲ್ಲಂಜಿ ಬಿಡುಗಡೆಗೆ ರೆಡಿ ಉಂಡು ಸಿನಿಮಾ. ಆ ಲೆಕ್ಕೋಡು ನಮ್ಮ ಹರೀಶ್ ಅನ್ನೆ ಒಳ್ಳೆಯರು, ಹರೀಶ್ ಶೆಟ್ರು ಬೇರೆ ಸುಮಾರು ತುಳು ಪಿಕ್ಚರ್ ಮಲ್ತಿದ್ದಾರೆ. ಬೊಕ್ಕ ನಮ್ಮ ಬಂಗಾರದ ಕುರಾಲ್ಡ್, ಸೂಪರ್ ಮರ್ಮಯ, ಏರೆಗವ್ಯ ಕಿರಿಕಿರಿ ಐಟ್ಲ ಪೂರ ಮಲ್ತಿದ್ದೇರು ಕೆಲಸ ವರ್ಕ್. ಬೊಕ್ಕ ಅವ ತಂದೆ ಯಾರು ಹಿಂದಿ ಸಿನಿಮಾಡು ಸಿಂಗಾಮಡು ಪೂರ ಆ್ಯಕ್ಟಿಂಗ್ ಮಲ್ತಿದ್ದಾರೆ. ಬೊಕ್ಕ ನಮ್ಮ ದಯಾನನ ವಿಷಯ ಪನ್ಪುನ ಬೋಡ್ಸಿ CBI ಅವು ಬೊಕ್ಕ ಅವತ್ತನ ಸಿಂಗಾಮಡು ಆರ್ಲ ಆ್ಯಕ್ಟರ್ ಆದಿತ್ಯರು ಸುಮಾರು ಪಿಕ್ಚರ್ ಯಾರು ಮಲ್ತಾರೆ. ಅನ್ನ ಹಿಂದಿ ಸಿನಿಮಾದ ಹೀರೋ ಸಿನಿಮಾದ ಪಿಕ್ಚರ್ ರಿಲೀಸ್ ಆತಂದು ಅಂಚದ 6ನೇ ವಿಷಯ ಪನ್ಪುನ ಬೋಡ್ಸಿ ಒಂದು ಎಡ್ಡೆ ಆರ್ಟಿಸ್ಟ್ ಬೊಕ್ಕ ನೆಟ್ಟು ಭಾರಿ ಶೋ ಕೆಲಸ ಮಲ್ತಿದ್ದಾರೆ. ಏನು ಪುಗಾರುನಿ ಆತು ಏನು ಎಂಕ ಸುರುಟು ಎಂಕ ಆತ ಅನುಭವ ಇಜ್ಜ ಅಂದ್ರೆ ಬೊಕ್ಕ ಎಂಕ ಶೂಟಿಂಗ್ ಟೂನಾಗ ಎಂಕಾರನ ಆ್ಯಕ್ಟಿಂಗ್ದ ಬಗ್ಗೆ ಎಂಕ ಐಟು ಗೊತ್ತಾಂಡು ಎಡ್ಡೆ ಆ್ಯಕ್ಟರ್ಲ ಪಂಡದು CID ಎಂಕ ಆತ ಏನು ಪಂಡ ಆ್ಯಕ್ಟಿಂಗ್ದ ವಿಷಯ ಕೆಲವು ತೂತಿಜ್ಜೆ ಅಂಚದ ಎಂಕ ನೆಟ್ಟು ಮೆಚ್ಚಿದ ಹೋಯ್ ಈ ಸಿನಿಮಾಡು. ಬೊಕ್ಕ ನಮ್ಮ ಸಂತೋಷ್ ಶೆಟ್ರು ಡೈರೆಕ್ಟರ್ ಒಳ್ಳೆಯರು. ಸೊ ಆರು CIDದ ಆ್ಯಕ್ಚುಲಿ ಡೈರೆಕ್ಟರ್ ಆರೆ ನಮ್ಮ ಈ ಸಿನಿಮಾ ಆ್ಯಕ್ಚುಲಿ ಒಂಜಿ ಟೀಮ್ ಬಂದಾಗ CIDದ ಟೀಮ್ ಕಂಪ್ಲೀಟ್ ಹಿಂದಿದ CIDದ ಇಟ್ಟು ಕ್ಯಾಮರಾಮ್ಯಾನ್ ಅವಾರ್ಡ್ ರಾಜೀವ್ ಕೋಟಿಯನ್ ಒಳ್ಳೆಯರು ಆರ್ಲ CIDದವ್ರು ಪಂಡ ಪೂರ ಒಂಜಿ ಟೀಮ್ ನಮ್ಮ CIDದ ಪ್ರೊಡಕ್ಷನ್ ಉಪ್ಪಾಡು, ಹೀರೋಯಿನ್ ಉಪ್ಪಾಡು, ಪೂರ CIDದ ಟೀಮ್ದು ಒಂಜಿ ಸಿನಿಮಾ ಮಲ್ತದಿನ. ಆ್ಯಂಡ್ ಬೊಂಬೈಡು ಎಂಕಲ್ನ ಒಂಜಿ 7-10 ಶೋ ಆತಂದು ಪ್ರೀಮಿಯರ್ದ ಭಾರಿ ಲೈಕ್ ಮಲ್ತಿದ್ದಾರೆ. ಅಂಚೆನೆ ಮೂಲ ಜನಕ್ಕೂ ಲೈಕ್ ಮಲ್ಪೂರು ನಾನು ನಂಬುವೆ. ಬೊಕ್ಕ ಸಂತೋಷ್ ಶೆಟ್ಟಿನ ಡೈರೆಕ್ಷನ್ ಭಾರಿ ಎಡ್ಡೆ ಆತಂಡು ನೆಟ್ಟು ಅಂತ ಎಡ್ಡೆ ತೋಜುಂಡು ನಂಗೆ ಪಂಡ ಒಂಜೆ ಪಿಕ್ಚರ್ ಡೈರೆಕ್ಷನ್ ಪಂಡ ಡಿಫ್ರೆಂಟ್ ಪಂಡದಲ್ಲ ಪಂಡ್ರೆ ಸಾಧ್ಯ ಇಜ್ಜೆ ಅಂಡ ಒಟ್ಟರೆ ಪಿಕ್ಚರ್ ಎಡ್ಡೆ ಮಲ್ತಿದ್ದಾರೆ, ಡೈರೆಕ್ಷನ್ ಮಲ್ತಿದ್ದಾರೆ. ಅಂಚನೆ ನಾನು ಒಂಜಿ 2 ಪಾತಿರ ದಯಾನ್ನೆಲ್ಲ ಪಾತಿರು ಇರುತ್ತೆ. ಫಸ್ಟ್ ನಮಸ್ಕಾರ ಮಾತಿರಗ್ಲ ಕೂಡ್ದಿನಕ್ಕೆ ಧನ್ಯವಾದ. ಒಂದೊಂಜಿ ಎಲ್ಲಿಯ ಪ್ರಯಾಸ ಮಲ್ದ ಎಂಕುಲು ಯಾನ್ ಸೂಪರ್ ಸ್ಟಾರ್ ತುಳು ಫಿಲ್ಮ್ ಅಲ್ಪರೆ. ಫಿಲ್ಮ್ 22 ಸೆಪ್ಟೆಂಬರ್ಗೆ ರಿಲೀಸ್ ಅಂದು ಮಾತೆರೆಗ್ಲ ಗೊತ್ತುಂಡು. ಆಯ್ತ ಬಗ್ಗೆನೇ ಪಾತೆರೆ ಆಯ್ಕೆ ಒಂದು ಪ್ರೆಸ್ ಕಾನ್. ಫಿಲ್ಮದ ಡೈರೆಕ್ಟರ್ ಅರ್ನ ವಿಷಯ ರಾಮನ್ನೇ ಪಂಡೇರು ಎಂಕಲ್ನ CIDದ ಡೈರೆಕ್ಟರ್ ಸಂತೋಷ್ ಶೆಟ್ಟಿ ಅರ್ನನೇ ಸ್ಟೋರಿ ಬರೆರೆ ಪ್ರೋತ್ಸಾಹನ ಕೊರ್ನಿ ಎಂಕಲ್ನ ಹರೀಶ್ ಶೆಟ್ಟಿ ಮೂಲು. ಹರೀಶ್ ಅನ್ನೇ ಸುಮಾರು ಸಮಯ ಜಿಂಚಿ ಪನೊಂದುಲ್ಲೇರು ಒಂಜಿ ತುಳು ಫಿಲ್ಮ್ ಅಲ್ಪೋಡು ಎಂಕುಲು ಹಿಂದಿಡ್ ಮಸ್ತ್ ಕೆಲಸ ಮಲ್ದ. ಸೀರಿಯಲ್ಸ್ ಉಪ್ಪಾಡು, ಫಿಲ್ಮ್ಸ್ ಉಪ್ಪಾಡು ಸಾಧಾರಣ 25 ವರ್ಷ ಮುಟ್ಟ ಆಂಡಿತ್ತ ಕೆಲಸ ಮಲ್ತದ್ದು ಹಿಂದಿ ಫಿಲ್ಮ್ ಇಂಡಸ್ಟ್ರಿಡ್. ಅಂಚನೆ ರೆಗ್ಯುಲರ್ ಕೆಲಸ ಮಲ್ತೊಂದಿತ್ತ. ಬಾಂಬೆಡ್ಲ ಕೆಲವು ಎಂಕಲ್ನ ಸಂಬಂಧೋಡು ಬೊಕ ನಮ್ಮ ಓಲ್ಲ ಫಂಕ್ಷನ್ ಪೋಡ ಪ್ರತಿ ಊರಿലേക്ക് ಏನು ಹಿಂದಿಡ್ ಮಲ್ಪಾರು ತುಳುಡೆ ಬರ್ಪಾರು ಮಾರ್ರೆ ತುಳುಟ್ ಮಲ್ಪೆ ಕನ್ನಡ ಮಲ್ಪೆ ಎಂಕಲ್ ಇರುವರೆಗೆಲ್ಲ ಕನ್ನಡ ಬರ್ಪುಜಿ
ಎಂಕಲ್ ಬಾಂಬೆಡ್ ಎಂಕಲ್ ಎಜುಕೇಷನ್ ಪೂರ ಬಾಂಬೆಡ್ ಆತೆ ನಾಳೆ ಕೊಡು ಇಲ್ಲಡ್ ಒಂಚು ತುಳು ಪಾತೆರು ವಾಲೆ ಕೊಡು ತುಳು ಒಂಚೂರು ಪಾತೆರೆ ಬರ್ಪುಂಡು ಎಂಕಲಿಗೆ ಇಜ್ಜಡ ಬಾಂಬೆದ ಜೋಕ್ಲೆಗೆ ಐತಲ್ಲ ಅವಸ್ಥೆ ಉಂಡು ಅಂಚನೆ ತುಳು ಭಾಷೆ ಅಪ್ಪೆ ಭಾಷೆ ನಮ್ಮ ಬರ್ಪಿನ ಜನ್ರೇಷನ್ಗೆ ನಮ್ಮ ಜೋಕ್ಲೆಗೆ ನಮ್ಮ ಕಲ್ಪಾವಡು ಬೊಕ ತುಳು ಫಿಲ್ಮ್ದ ಒಂದು ಎಕ್ಸೈಟ್ಮೆಂಟ್ ಜನಕ್ಕುಲ್ಟ ಉಪ್ಪೊಡಂದು ಎಂಕಲಿಗೆ ಭಾರಿ ಮನಸ್ಸುಂಡು ನಮ್ಮ ಸೌತ್ದ ಬಾಕಿ ಈವನ್ ನಮ್ಮ ಕನ್ನಡ ಫಿಲ್ಮ್ ಭಾರಿ ಎಡ್ಡೆ ಕೊಡಿ ಕಡೆ ಪಾಪ್ಯುಲರ್ ಒಂದುಂಡು KGF ಉಪ್ಪಾಡು ಕಾಂತಾರ ಉಪ್ಪಾಡು ಎಡ್ಡೆ ಫಿಲ್ಮ್ ವರ್ಲ್ಡ್ ಓವರ್ ಅವೇನು ತೂ ಒಂದುಲ್ಲೇರು ಜನಕ್ಕುಲ್ಲ ಅವೇನು ಅಪ್ರಿಷಿಯೇಟ್ ಮಲ್ಪೇರು ಅಂಚೆ ನಮ್ಮ ತುಳುಲ ಒಂಚೂರು ಗ್ಲೋಬಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಅಥವಾ ಒಂದು ನ್ಯಾಷನಲ್ ಲೆವೆಲ್ ಅಂಡ ಬರೋಡನ್ನ ಭಾರಿ ಮನಸ್ಸುಂಡು ಎಂಕಲಿಗೆ ಐಕ್ ದಾದ ಬೋರ್ಡ್ ಬಂದಾಗ ಕಾನ್ಸೆಪ್ಟ್ ಎಡ್ಡೆ ಬೋರ್ಡು ಸ್ಟೋರಿ ಎಡ್ಡೆ ಬೋರ್ಡು 4 ಜನ ತೂಯಿನಗುಲು ಆ ವಿಷಯ ಪಾತೆರಡು ಆ ಸ್ಟೋರಿದ ವಿಷಯ ಪಾತೆರಡು 4 ಕೊಡಿಟ್ಟು ಹೋದಾಗಲಿಕ್ಕೆ ಪನೋಡು ಒಂದು ಫಿಲ್ಮ್ ಬೈದನ್ನು ಭಾರಿ ಶೋಕ್ ಉಂಡು ತೂಲಿ ಮಾರು ಇಂಥ ಕಾನ್ಸೆಪ್ಟ್ ಎಡ್ಡೆ ಸ್ಟೋರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಎಡ್ಡೆ ಲೈಟಿಂಗ್ ಎಡ್ಡೆ ಕ್ಯಾಮ್ರಾ ಎಡ್ಡೆ ಒಂದು ಮಾತ ಒಟ್ಟಾನಾಗ ಒಂದು ಎಡ್ಡೆ ಫಿಲ್ಮ್ ಆಪುಂಡು ಏಕೆಲ್ಲ ಕ್ಯಾಮ್ರಾಮನ್ ಕೃಷ್ಣರಾಜ್ ಕೋಟ್ಯನ್ ಎಂಕಲ್ ನೋಡು CID ಇತ್ತೇರು ಸುಮಾರು ವರ್ಷ ಅವ್ರನ್ನ ಎಕ್ಸ್ಪೀರಿಯನ್ಸ್ ಉಂಡು ಸಾಧಾರಣ 22 ವರ್ಷ ಹೆಚ್ಚಾಂಡು ಆ್ಯಸ್ ಎ ಕ್ಯಾಮ್ರಾ ಆ್ಯಸ್ ಎ DOP ಬಾಲಾಜಿ ಟೆಲಿಫಿಲ್ಮ್ಸ್ ಕೆಲವು ಪೂರ ಸೀರಿಯಲ್ಸ್ಲ ಶೂಟ್ ಮಾಡ್ದೇರು ಫಿಲ್ಮ್ಸ್ಲ ಅಂಚ ಕ್ವಾಲಿಟಿ ಆಫ್ ಯಾನ್ ಸೂಪರ್ ಸ್ಟಾರ್ ನಮ್ಮ ಎಂಚಿನ ಸ್ಕ್ರೀನ್ದ ಮಿತ್ತು ತೂಪ ನಾವು ಪೂರ ಪ್ರತಿಭೆ ವರ್ಣನೆ ಎಂಕಲ್ನ ಕ್ಯಾಮ್ರಾಮನ್ ಬಾರಿ ಎಡ್ಡೆ ಕೆಲಸ ಆತ ನೈಟ್ ಅಂಚನೆ ಎಂಕಲ್ನ ಎಲ್ಲೆಲ್ಲ ಪ್ರೊಡಕ್ಷನ್ ಕಂಟ್ರೋಲರ್ 1 man ಆರ್ಮಿ ಪೂರ ಮೂಲ ಪನ ಬಾಂಬೆ ದಿಡೆ ಬರ್ತದೆ ಎಂಕಲ್ಲಿ ಫಿಲ್ಮ್ ಮಲ್ಪರೆ ಪನ ಕಿಂಚಿತ ಪನ ಐನಾತ್ ಲಿಮಿಟೆಡ್ ಸೋರ್ಸ್ ಇತ್ತಂಡು ಲಿಮಿಟೆಡ್ ಬಜೆಟ್ ಇತ್ತಂಡು ಐಟ್ ಎಂಕಲ್ಲಿ ಫಿಲ್ಮ್ ಮಲ್ಪರೆ ಇತ್ತಂಡು ಅಲ್ಲಿ ಕೊಡು ಎಂಕಲ್ಲಿಗೆ ಎಕ್ಸ್ಪರ್ಟ್ ಜನಗುಲೆ ಬೋರ್ಡ್ ಇತ್ತಂಡು ಎಲ್ಲಿಯ ಯೂನಿಟ್ ದೊಡ್ತು ಅಂಚ ಶೂಟಿಂಗ್ ಎಂಕಲ್ನ ಎಂಚ ಎಂಕುಲ್ ಡಿಸೈಡ್ ಮಲ್ತಾನ ಎಂಚ ಶೆಡ್ಯೂಲ್ ಮಲ್ದಾನ ಅಂಚ 10-15 ದಿನ ತೋಲೆ ಎಂಕುಲ್ ಶೂಟಿಂಗ್ ಕಂಪ್ಲೀಟ್ ಮಲ್ದ ಶೂಟಿಂಗ್ ಹೆಚ್ಚು ಆತಿನ ಮೂಲೆ ಮ್ಯಾಂಗ್ಳೂರ್ಡೆ ಎಂಕಲ್ನ ಕೆಲವು ಲೈಟ್ದ ಟೆಕ್ನಿಷಿಯನ್ಸ್ ಪೂರ ಬ್ಯಾಂಗ್ಳೂರ್ಡ್ ಬೈದೀನಿ ಪಡುಬಿದ್ರಿ ನಕರೆ ನಮ್ಮ ಕಾರ್ಕಳ ಮಣಿಪಾಲ್ ಉಡುಪಿ ಒಂದೇ ಬೆಲ್ಟೆಡ್ ಪೂರ ಶೂಟ್ ಮಲ್ದಿನ ಎಂಕುಲು ಎಂಕಲ್ನ ಬ್ಯಾಕ್ಗ್ರೌಂಡ್ ಫಿಲ್ಮದ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಕೇನು ಲೆಕ್ಕೊಂಡು ಭಾರಿ ಶೋಕ್ ಉಂಡು ಸಂಜಯ್ ವಾಂದ್ರೇಕರ್ ಅಂದು ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಕೊಡ್ತೀನಿ ನಮ್ಮ ಬಾಲಿವುಡ್ ಕೆಲವು ಟಾಪ್ ರಾಜ್ಕುಮಾರ್ ಹಿರಾನಿನ ಟಾಪ್ ಫಿಲ್ಮ್ಸ್ ಉಂಡು ಪೂರ ಐತ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸಂಜಯ್ ವಾಂದ್ರೇಕರ್ ಕೊಡ್ತೀನಿ ಎಂಕಲ್ನ CID ಇನಿಷಿಯಲ್ ಡೇಸ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸಂಜಯ್ ವಾಂದ್ರೇಕರ್ ಕೊಡ್ತೀನಿ ಅಂಚನೆ ಮೂಲತ ವಿ ಮನೋಹರ್ ಸರ್ ಮ್ಯೂಸಿಕ್ ಡೈರೆಕ್ಟರ್ ಈ ಫಿಲ್ಮ್ ರಡ್ಡು ಪದ್ಯ ಉಂಡು ಒಂಜಿ ಪದ್ಯ ಐತೆ ಬಾರಿ ಪಾಪ್ಯುಲರ್ಲಿ ಟ್ರೆಂಡ್ ಆವೊಂದುಂಡು ಕಮಲ ಕಮಲ ಐತ ಮ್ಯೂಸಿಕ್ ವಿ ಮನೋಹರ್ ಸರ್ ಪದ್ಯ ಪಂತಿನಿ ಎಂಕಲ್ನ ಗುರುಕಿರಣ್ ಸರ್ ಬಾರಿ ಎಡ್ಡೆ ಪದ್ಯ ಶೂಟ್ಲ ಆತಂಡು ಪದ್ಯಲ ಆತೆ ಪೊರ್ಲ ಆತಂಡು ಬೊಕ ಪರ್ಫಾರ್ಮೆನ್ಸಸ್ ಬಾರಿ ಬ್ರಿಲಿಯಂಟ್ ಪರ್ಫಾರ್ಮೆನ್ಸಸ್ ನವೀನ್ ಪಡೀಲ್ ಸರ್ ಅರ್ನ ವಿಷಯಡ್ ಕಮ್ಮಿ ಪಾತೇನೆ ಎಡ್ಡೆ ಹಿ ಈಸ್ ಅ ಬ್ರಿಲಿಯಂಟ್ ಆಕ್ಟರ್ ನೆಟ್ ದುಂಬಲ ಪನ ಯಾನಿತೆ ಅರ್ನೋಟ್ ಕೆಲಸ ಮಲ್ದೆ ಐಡ್ ದುಂಬುದಿಂಚಿ ಯಾನರ್ನ ಬಾರಿ ಮಲ್ಲ ಫ್ಯಾನ್ ಅರ್ನ ಕೆಲವು ವಿಡಿಯೋಸ್ ಬಾಂಬೆ ನೆಟ್ ಸರ್ಕ್ಯುಲೇಟ್ ಆವೊಂದುಪ್ಪುಡು ಇನ್ಸ್ಟಾಡ್ ಬೊಕ ವಾಟ್ಸಪ್ ಪೂರ ವಿಡಿಯೋಸ್ ಬರ್ಪುಂಡು ಬಾರಿ ಪಾಪ್ಯುಲರ್ ಆಕ್ಟರ್ ಬಾರಿ ಎಡ್ಡೆ ಆಕ್ಟರ್ ಅಂಚನೆ ಭೋಜರಾಜ್ ವಾಮಂಜೂರ್ ಮಾನ್ಸಿ ಸುಧೀರ್ ಬೊಕ ಎಂಕಲ್ನ ರಡ್ಡು ಲಿಟಲ್ ಸ್ಟಾರ್ಸ್ ಉಲ್ಲೇರು ಮೂಲು ಆರುಷ್ಲ ಆತಿಷ್ಲ ಬಾರಿ ಪೊರ್ಲು ಕೆಲಸ ಮಲ್ದೇರು ವನ ಯಾನ್ ಏಪಲ ಬಂದ್ಬಿನಿ ಪ್ರತಿಯೊರೆಗ್ಲ ಎಲ್ಲೇ ಜೋಕುಲ್ ನ್ಯಾಚುರಲ್ ಆಕ್ಟರ್ಸ್ ಅವು ನ್ಯಾಚುರಲ್ ಆಕ್ಟರ್ಸ್ ಎಂಚ ಅಂದ ಮಗುಲು ಎಂಕಲೆಗೆ ತೋಜಪಾಯರು ಪನ ಅಗಲೇಡ ಕಲ್ಪು ಲೆಕ್ಕ ಉಂಡು ಶೂಟಿಂಗ್ ಪರ್ಫಾರ್ಮ್ ಮಲ್ಪನಾಗ ಟೆನ್ಷನ್ ಇಜ್ಜಿದಾಲ ಇಜ್ಜೊಂದಮ್ ರಿಲ್ಯಾಕ್ಸ್ ಅದು ಶೂಟ್ ಮಲ್ಪೇರು ಅಂಚನೆ ಆಗಲ್ಲ ಕೆಲಸ ಬಾರಿ ಪೊರ್ಲ ಆಗ್ತದೆ ಬೊಕ್ಕ ಎಂಕಲ್ನ ಸಾಯ್ ಬಲ್ಲಾಲ್ ಬಾಂಬೆಡ್ ಟೆಲಿವಿಷನ್ ಬಾರಿ ಮಲ್ಲ ಸ್ಟಾರ್ ನೆಗೆಟಿವ್ ರೋಲ್ಸ್ ಹೆಚ್ಚ ಮಲ್ಪನು ಪನ ಬಾರಿ ಎಡ್ಡ ಆಕ್ಟರ್ ಬ್ರಿಲಿಯಂಟ್ ಆಕ್ಟರ್ ನೆಗೆಟಿವ್ ರೋಲ್ಡು ಎನ್ನ ಅಂದಾಜಿ ತುಳು ಟು ಆತ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಾರಿ ಕಮ್ಮಿ ತೂತೀನಿ ಬಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಸಾಯ್ಬಲ್ಲ ಅಲ್ಲ ತೂಪಿ ಲೆಕ್ಕೊಂಡವು ಅಂಚನೆ ಎಂಕಲ್ನ ರಡ್ಡು ಜೋಕುಲು ಎಲ್ಲಿಯ ಜೋಕುಲು ಬಾಂಬೆದ ಶ್ರೇಯಾ ಬೊಕೊಂಜಿ ಎಲ್ಲಿಯ ಬಾಲೆ ಬಾರಿ ಶೋಕ್ ಪರ್ಫಾರ್ಮ್ ಮಲ್ದೇರು ಎನ್ನ ವೈಫ್ನ ಕ್ಯಾರೆಕ್ಟರ್ CID ಎಂಕಲ್ನ ಆಕ್ಟರ್ ಅನ್ಶಾ ಅಂದದು ಅಲ್ಲಿಗೆ ತುಳು ಬರ್ಪುಜಿ ಆಂಡಲ್ ಅಲ್ಲಿ ತುಳು ಪೂರ ಬೈಹಾಟ್ ಮಲ್ತದು ಪೂರ ಡೈಲಾಗ್ಸ್ ಐತ ಅರ್ಥ ಎಂಚಿನ ಅಂದದು ಪೂರ ಕೇಂದ್ ಪತದ ಆಲೆ ಕೂಡ ಐತ ಇಮೋಷನ್ಸ್ ಡೈಲಾಗ್ಸ್ ಆಲೆಗೆ ಹಸ್ರದ ಎಂಕಲ್ಲಿ ಒಂಜಿಲ ರಿಟೇಕ್ ಮಲ್ಪರೆ ಆವಂದ ಲೆಕ್ಕ ಕೆಲಸ ಮಲ್ದೋಳು ಹಾರ್ಡ್ ವರ್ಕ್ ಪ್ರತಿಯೊರೆಲ್ಲ ಮಲ್ದೇರು ಅಂಚನೆ ಫಿಲ್ಮ್ ಬಾರಿ ಪೊರ್ಲುಡು ಕಂಪ್ಲೀಟ್ ಆತಂಡು ನಮ್ಮ ಮಾತೆಲ್ಲ ತೋಡ ಪಡೀಲ್ ಸರ್ ಬತ್ತೇರು ನವೀನನ್ನ ನಮಸ್ಕಾರ ಬಲೆ ಸಾಧಾರಣ ಮಟ್ಟಿಗೆ ಏನಂದಾಜಿ ಫಿಲ್ಮ್ದ ಬಗ್ಗೆ ಮ್ಯಾಕ್ಸಿಮಮ್ ಎಂಚಿನ ಇನ್ಫಾರ್ಮೇಷನ್ ಇತ್ತಿಂದ ಏನು ಪಂತೆ ಅವೇನು ಪುಡ್ದುದಲ್ಲ ಬೇತ ಇತ್ತಿಂದ ಕೇಳಲೇನೆಗಳು ಒನ ಡ್ಯೂರೇಷನ್ 2 hours 9 minutes ಅನ್ನ 2 hours 9 minutes ಡ್ಯೂರೇಷನ್ ಫಿಲ್ಮ್ದ ಫಿಲ್ಮ್ ಉಡುಪನ್ ಖಾಲಿ ರಡೇ ಸಾಂಗ್ ಯಾ ನವೀನ್ ಪಡೀಲ್ ಅನ್ನಡ ಕೊರ್ಪೆ ಒಂಜಿ ರಡ್ಡು
ಕಾತೊಂದು ಸುರುಕಾದ ದೃಶ್ಯ ಮಾಧ್ಯಮ ಪತ್ರಕರ್ತ ಮಾಧ್ಯಮದ ಕಳ್ಳ ಒಂಜಿ ಸಾರಿಗೆ ಆನಂದಲ್ಲ ಒಂಚೂರು ಬಣ್ಣಕ್ಕೆ ಪೊರ್ತಾನು ಗಣಪತಿ ಅಲ್ಪ ಬ್ಲಾಕ್ ಆದ ಯಾನ್ ಪೊರ್ತುದಾನೆ ಕಲಾವಿದೆ ಯಾನ್ ಸೂಪರ್ ಸ್ಟಾರ್ ಸಿನಿಮಾದ ಬಗ್ಗೆ ಸಾಧಾರಣ ನಿಕ್ಲೆ ಗೊತ್ತುಂಡು ಒಂಜಿ ಮಲ್ಲ ತಂಡ ನಮ್ಮ ತುಳು ಚಿತ್ರರಂಗಗೆ ಕಾರ್ದೀತಂಡು ಎಂಕಲ್ನ ದಯಾ ಶೆಟ್ರು ಎಂಕಲ್ನ ಅನ್ನೆ ರಾಮ್ ಶೆಟ್ರನ ಬ್ಯಾನರ್ಡ್ ಹರೀಶ್ ವಾಸ್ ಶೆಟ್ರು ಬೊಕ್ಕ ಅವ್ರನ್ನ ತಂಡದ ಒಟ್ಟಿಗೆ ಸೇರಿದ ನಿರ್ಮಾಣ ಆಯ್ನಂಚಿನ ಚಿತ್ರ ಯಾನ್ ಸೂಪರ್ ಸ್ಟಾರ್ ಎಟ್ ಯಾನ್ಲೊಂಜಿ ಎಂಕೊಂಜಿ ಇಲ್ಲಿ ಜಾಗೆ ಕೊಡ್ತೀರಿ ಎಡ್ಡೆ ಕ್ಯಾರೆಕ್ಟರ್ ಮಂತದ ಯಾನ್ ಬೊಕ್ಕೊಂದು ವಿಭಿನ್ನವಾದ ಕಥೆಯನ್ನು ಪತ್ತೊಂದು ಬೈದಿರು ಮುಗುಲು ಒಂಜಿ ಬೇತೆನೇ ರೀತಿದ ಒಂಜಿ ಸ್ಕ್ರಿಪ್ಟ್ ಒಂದು ಅವು ತೂಲೆ ನೆತ್ತ ಬಗ್ಗೆ ಯಾನ್ ಜಾಸ್ತಿ ಪನ್ಪುಜಿ ಮುರಣಿ ಮೀಡಿಯಾಡ್ಲ ಪಂಡೇನು ಒಂಜಿ ಸಸ್ಪೆನ್ಸ್ ಥ್ರಿಲ್ಲಿಂಗ್ದ ಒಂಜಿ ಸಿನಿಮಾ ಎಂಗಲ ಸಂತೋಷ್ ಶೆಟ್ರು ನಿರ್ದೇಶನ ಮಂದಿರು CID ನಿಕ್ಲು ಗೊತ್ತುಪ್ಪು 500 ವರ್ಷ ಒಂಜಿ ಸೀರಿಯಲ್ ಆಲ್ ಓವರ್ ಇಂಡಿಯಾಡ್ ಬೊಕ್ಕ ಇಡೀ ವರ್ಲ್ಡ್ಗೆ ತಿರುಪಾಯಿ ನಂಚಿನ ಒಂಜಿ CID ಸೀರಿಯಲ್ ಐತ ಪೂರ ಟೆಕ್ನಿಷಿಯನ್ ನಕುಲು ನೆಟ್ ವರ್ಕ್ ಮಂದಿರು ಬೇತ ಸಿನಿಮಾದಲಕ್ಕೆ ಈ ಸಿನಿಮಾ ಅಂತೂ వచ్చి ಒಂದೊಂಜಿ ಬೇತೆ ನಿಕುಲು ಯಾಪಲ ಪತ್ರಕರ್ತ ಮಾಧ್ಯಮದ ಕುಲಿಂಗಡಕ್ಕೆ ಏನೋರು ಒಂಜಿ ಬೇತೆ ಬೇತೆ ರೀತಿಯ ಸಿನಿಮಾ ವರ್ಡ್ ಬೇತೆ ಬೇತೆ ರೀತಿಯ ಪರಿವರ್ತನೆ ತಿಕ್ಕಡ ಚಿತ್ರರಂಗ ಬಂದದ್ದು ಅಂಚಿನ ಮುಕುಲು ಒಂಜಿ ಬೇತೆ ರೀತಿದ ಒಂಜಿ ಸ್ಕ್ರಿಪ್ಟನ್ನು ಪತ್ತೊಂದು ಈ ತುಳುನಾಡಿಗೆ ಕಾರ್ದೀತೇರು ಮುಕುಲು ಈ ಸಿನಿಮಾನು ಸಕ್ಸಸ್ ಮಂತ ನಿಕುಲು ಕೊರಿಯಾರನ್ನಾಂಡ ದಯ ಬನ್ನಗ ನಿಖಿಲ್ ಹಿಡ್ದು ಇಂಕುಲು ಬದುಕುನು ನಿಕುಲು ಓಲೋಲು ಈ ಪ್ರಚಾರನು ಮುಟ್ಟಾಯರನ್ನಾಂಡ ಇಂಚಿನ ಸಿನಿಮಂತೂಲೆ ಎಂದು ಪಂಡಿಗುಡ್ಲಿ ಬೇತೆ ಬೇತೆ ರೀತಿಯ ಸ್ಕ್ರಿಪ್ಟ್ ಬತ್ತೊಂದು ನಿರ್ದೇಶಕರ ಅವಾರ್ಡು ಪ್ರೊಡ್ಯೂಸರ್ ನಕುಲ ಅವಾರ್ಡು ತಯಾರಾಪಿರು ದಯಮಾಲ್ತದ ಈ ಸಿನಿಮಂತೂಲೆ ಈ ಚಿತ್ರತಂಡವನ್ನು ಗೆಂದಲೆ ಎಂಕಲ ಹಿರಿಯನ್ನೇ ಮಸ್ತ್ ಸಿನಿಮಾನು ತುಳು ರಂಗ ಕೊಡ್ತಿನಾರು ತುಳು ಚಿತ್ರರಂಗ ಕೊಡ್ತಿನಾರು ಬದುಕೆರೆ ಬುಳ್ಳೆವಾಡು ದಾರದ ಬಡಿ ಇಂಚಿನ ಸುಮಾರು ಸಿನಿಮಾನು ಕೊಡ್ತೇರು ಅಂಚಿನೊಂಜಿ ಬ್ಯಾನರ್ಡ್ ಎಂಕಲ ದಯನ್ನೇ ಮಸ್ತ್ ಬ್ಯುಸಿ ಇಲ್ಲಿರಾರು ಅವ್ರು ಪನ್ನಗ ಮುಲ್ಪದ ಸಿನಿಮಾದ ಬಗ್ಗೆದಲ್ಲ ಅವ್ರಿಗೆ ಇಂಟ್ರೆಸ್ಟ್ ಅತ್ತು ಪ್ರೀತಿಡ್ ಬೈದಿನಾರು ದಯ ಪನ್ನಗ ಒಂಜಿ ತುಳು ಅಪ್ಪೆ ಭಾಷೆಡು ಪುಟ್ಟದು ತುಳುತ ಒಂಜಿ ಬಗ್ಗೆ ಸಿನಿಮಾ ಕೊರಡು ಪನ್ಪುನ ಉದ್ದೇಶಡು ಹರೀಶನ್ನೇ ಬೊಕ್ಕ ದಯನ್ನೇ ಬೈದೇರು ನೀವು ಸಪೋರ್ಟ್ ಮಾಡ್ಬಿಡಿ ಚಿತ್ರತಂಡಗೂ ದಯ ಪನ್ನಗ ಒಂಜಿ ಹೊಸ ರೀತಿಯ ಕಾನ್ಸೆಪ್ಟ್ ನೆಕ್ ಪ್ರೇರಣೆ ಕೊರಿಯರ್ ನನಾಥ ಸಿನಿಮಾ ಮುಖಲ್ನ ಕೈಟ್ ಬರೆಯೋ ಸಾಧ್ಯತೆ ಉಂಡು ಆ ವಿಯತ್ತು ಕಲಾವಿದರು ಬದುಕಿರೋ ಸಾಧ್ಯತೆ ಉಂಟು ನಮಸ್ಕಾರ ಎಂಕ್ಲೆ ಸಪೋರ್ಟ್ ಮಾಡ್ಬಿಡಿ